ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ. ಆ್ಯಕ್ಚುಲಿ ಇನ್ನಿಕ್ಲೇಟ ಒಂಜಿ ನಮ್ಮ ತಮ್ಮನೇಲಿ ತೂದೆ ಗೊತ್ತಾದಿಪ್ಪು ಆ್ಯಕ್ಚುಲಿ ಬರ್ತದೆ ಅನ್ನೈನಿ ಅಂದು ನೆರ್ದುಂಬದ ವೀಡಿಯೋಸ್ ಬೂರತ್ತೆ ಪಾಡುವೆ ನಾನು ತೆಂಕುಲು ಟೆಂಪಲ್ಗೆ ಒಂಜಿ ಪೋಡತ್ತೆ ಬರ್ತಡತ್ತೆ ಟೆಂಪಲ್ ಪೋಡ ಹಾಪುಂಡು ಅದಕ್ಕೋಸ್ಕರ ಪಾವಂಜದ ಟೆಂಪಲ್ಗೆ ಇಂಕುಲು ಪಿದ್ದಾಡಿಯ ಪಾವಂಜದ ಟೆಂಪಲ್ ನಾನು ತೋಜಾವೆ ನಿಕ್ಲೆಗ್ ಅಂಚೆ ಸರಿ ಗೈಸ್ ಬೊಕ್ಕ ರಾಜರ್ನದಲ್ಲ ಪ್ಲಾನ್ ಉಂಡು ಬೊಕ್ಕ ಸರಿ ಅಡಿ ಬರ ಪೋಟ್ ಬರ್ಕನವ. ಗೈಸ್ ತೆಂಗುಲ್ ಪೋದ್ ಬತ್ತ ಟೆಂಪಲ್ಗೆ ಇಂಕ ನೆಟ್ ಫುಲ್ಲರಿನಿ ಆತ ಟೈಮ್ ದಿಕ್ಕದಿತ್ತಿಜಿ ಅದೇ ಬಣ್ಣ ಕಣ್ಣು ಕಣ್ಣು ಫಿಟ್ ಅಂತಿನ ಆತ್ರತೆ ಇಂಕ ಕನ್ನಗನಿ ಶಾಕ್ ಆತಂಡು ನಾನು ಫಸ್ಟ್ ವರ್ಷಡು ಒಂದೇ ಕಣ್ಣು ಪಾಡ್ದಿತ್ತೇನು ಒಂದಿತ್ತ ನೋಡು ಒಂದು ಇದಾದನ ಅನ್ಎಕ್ಸ್ಪೆಕ್ಟೆಡ್ ಆದೇ ಒಂದೇನು ಪತ್ತೊಂಬತ್ತೇರು ಆಯ್ತು ವೀಡಿಯೋ ಪಾಡ್ರೆ ನಿಕ್ಲೆಗಾರ ಎಂಚ ಪತ್ತೊಂಬೈದರಿಂದಲ ಅವೇನವ್ರ ತೂಲೆ ನಿಕುಲು ಅಂತೂ ಎನ್ನ ಜೋಕಲ್ಲಿಯಾ ఆయన వాళ్ళు కావను మనకి ఆయన వాళ్ళు కావనిస్తే వల్ల కూడా ಇವತ್ತು ಮತ್ತಿಲ್ಲ ಕಾಣ್ लास्ट देना तो सेंटर देना लास्ट दादा ऑर्डर पंडे हैप्पी बर्थडे माय लव.
ಅಂಚ ದಾದನ ಖುಷಿ ಆಂಡ್ ಮಸ್ತ್ ಅಂಚಲ 90 ಭಾರಿ ವೆಯ್ಟ್ ಉಂಡು ಅಂಚ ಅದು ಅದೇ ತೆಂಗಲ ಟೆಂಪಲ್ ಪೂರ ಪೋದಾಂಡ್ ಕೇಕ್ಲ ಪೂರ ಕಂತಾನೆ ಕುಲ್ತುಯಾರ ಎಂಗಲ್ ಅಂಚ ಪೂರ ಸರ್ಪ್ರೈಸ್ ಬರ ದಾಲೆಜ್ಜಿ ಮೇರೆಗೆ ಸರ್ಪ್ರೈಸ್ ಬರ್ರೆ ಗೊತ್ತಿಲ್ಲಜ್ಜಿ ಡೈರೆಕ್ಟ್ ಎಂಜಿನ್ ಇತ್ತು ಡೈರೆಕ್ಟ್ ಮನ್ಪುನಾರು ಅಂಚ ಸರಿ ಗೈಸ್ ಇತ್ತ ಮೆಗ್ಗೆಲ ಮೆಗ್ದಿಲ ಬೈದಲು ಅಮ್ಮ ಪಪ್ಪ ಬರ್ರೆ ಐಜಿ ಅಂಚ ಹಾಕಲಿಲ್ಲಾಡುಲ್ಲೇರು ಅವನಿಕ್ಲೆ ಬಂದಿತ್ತೆ ಅಮ್ಮ ಒಂಚೂರು ಹುಷಾರಿಜ್ಜಿ ಅಂಚ ಅದಾರ ಬೈಜ್ಜೇರು ತುಕ ಆಯ್ತಂಜಿರ ಪರಪ್ಪ ಒಂಜಿ ಕೇಕ್ ಪೂರ ಕಟ್ ಮಂತನ್ಗ ಅಡೆಗೆ ಕಾರಣ ಅನ್ಬೇಕು ದಾಲೆಂಜಿ ಅಂಚಿನ ಸ್ಪೆಷಲ್ ಪೈ ಗೈಸ್ ಇತ್ತ ನಮ್ಮ ಒಂಜಿ ಕೇಕ್ನವರ ಕಟ್ ಮಂತನ್ಗ ಈ ಸತಿ ರೆಡ್ ಕೇಕ್ ತಂದು ಕೇಕ್ ಬೈದನ್ ರೆಡ್ ಕೇಕ್ಲು ಒಂಜಿ ಹಬ್ಬಿ ಜಾನ ಲೆಕ್ಕೊಡ್ಗೆ ಒಂಜಿ ಎನ್ನ ಪ್ರಜ್ಞಮನ ಲೆಕ್ಕೊಡು ಒಂದು ಸ್ಟ್ರಾಬೆರಿಯಾ ಹಿಂಗೆ ಬೇಕಾ ಸ್ಟ್ರಾಬೆರಿ ಒಂಚುಕ್ಕ ಒಂದು ಪೈನಾಪುಲಾ ಅಂಚ ನೀರು ಏಪ ಪೋತ್ ಕಂದಿರಿಂದ ಹೆಂಗ್ ಗೊತ್ತಾ ಬುಜಿ ದಬಂಡ ಡೀಲ್ ಮಾಡ್ತೀನಾ ಓ ಅಂಚ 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 ಅಲ್ಲೇ ಜಾವಡ್ పూజమ్మ పాడదేరు తులే గాయస్ పూజమ్మ పాడదలు అవి ఒట్టు కాని మళ్ళీ ఒట్టు బరడిత్తును ಮೂಲು ನಮ್ಮ ಇನ್ಸ್ಪೆಕ್ಷನ್ಗೆ ಬೈದಿರ್ತುಲಿ ಇಂಚೊಂಡು ಕೇಕ್ ಮೂಲೊಂಜಿ 34 ಕೂಲಿ ಬಿಟ್ಟು ಹೇಳ್ತಂದಿಲ್ಲ పూజమ్మ ಹೌದದು ಲವ್ ಜೋರ್ದು ಲವ್ ತೋಬಾರ ಪೂಜೆ ಮಾತ್ರ ಹೆಂಗ್ ಪದ್ದೆ ಬಂದು ಪೂಜಾರ್ ನೀತು ಹ್ಯಾಪಿ ಬರ್ತ್ಡೇ ಟು ಮೀ ಅತ್ತ ಟು ಯು ಅತ್ತ ಲವ್ ಕಟ್ಟಕ್ ಬಿಚ್ಚಿ yes ಬಾಬುಗೊಂದು 1 2 3 4 ಬಕೊಂದು ಪಾಡ್ದಿನ ಒಂದು ಡ್ರೆಸ್ ಅವೇ ಫ್ಲಿಪ್ಕಾರ್ಟ್ ಓಡೆ ಬಾಬಾ ನೆಕ್ಸ್ಟ್ ವಿಡಿಯೋ ಮಲ್ಪುಗ ಗಾಯ್ಸ್ ನತ್ತ ರಿವ್ಯೂ ಅಂಚನೆ ಐತ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ವೆ ಒಂದು ಡ್ರೆಸ್ ನಿಕ್ಲೆ ಬೋರ್ಡ್ ಇತ್ತಂಡಲ್ಲ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ವೆ ಬೋರ್ಡ್ ಇತ್ತಿನ ಕುಲ್ ದೆತೋನೊಲಿ ಇಷ್ಟ ಆದಿತ್ತು ನನಗೆ ಅಂಚ ರಾಜರ್ನ ಗಿಫ್ಟ್ ಮಸ್ತ್ ಆಡಿ ಈ ಸತಿ ಹೆಂಗ್ ಗೊತ್ತಜ್ಜಿ ಈತ ಗಿಫ್ಟ್ ತೆಗಿತೀನಿ ಒಂದು ಪಿತೈಟ್ ಜೋಕಲ್ಲಿ ಒಂದುಂಡು ಅವೊಂದು ಸರ್ಪ್ರೈಸ್ ಅಂಚ ಅದೆಲ್ಲ ಒಡ್ರಾಜರೆ ಖುಷಿ ಆಂಡ್ ಸರಿ ನಮ್ಮ ಹೆಣ್ಣು ಮನ್ಪುಗತ್ತೆ ಈಗ ಸರಿ ಗಾಯ್ಸ್ ಈ ವಿಡಿಯೋ ತೋದು ನಿಗ್ಲಿಗೆ ಇಷ್ಟ ಆಗಿತ್ತು ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ಲಾಗ್ ದಿಕ್ಕು ಟಾಟಾ ಬಾಯ್ ಟಾಟಾ ಮಾಡ್ಲಿ ಟಾಟಾ